ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನಿ ಕಾಂಡೆನಿ ಟೊಮೆಟೊ ಗೊಜ್ಜು ಮಂತೊಂದುಲ್ಲ ಬೊಕ ಬಾಲಿಗ್ ನುಪ್ಪು ಬೇಯರೆಗ್ ದೀದಿತ್ತ ಎಗ್ ಪಾರ್ದ್ ಬೊಕ ಎನ್ನ ಡೈಲಿ ರುಟೀನ್ ಅವ್ಯನ್ನ ಡ್ರೆಸ್ ಪೂರ ಮಸ್ತ್ ಇತ್ತುಂಡು. ಸೊ ಅವೆನ್ ಪೂರ ಅರ್ದ್ ಪಾರ್ದ್ ಫುಲ್ ಟ್ಯಾರಿಸ್ದ ಮಿತ್ತ್ ಅರ್ದ್ ಪಾರ್ದಿಯೆ ಆಜಿಡ್ರೆಗ್ ನಮ್ಮ ಜಾಲ್ ಫುಲ್ಲು ನೆರಳು ಅಂಚಾದ್ ಕುಂಟು ಪೂರ ಬೇಗ ನುಂಗುಜಿ ದಾದ ರೀಸನ್ ಪಂಡ ಮರ ಫುಲ್ ಅಶ್ವತ್ಥದ ಮರ ಮಸ್ತ್ ಫುಲ್ಲು ನಮ್ಮ ಇಡೀ ಇಲ್ಲಗ್ ಫುಲ್ಲು ಉಂದಾತುಂಡು. ಅವು ಅಂಜೆತ್ತಿತ್ತೆ ಏನು 11 ಗಂಟೆಗ್ ಬೇಗನೆ ಜೊಪ್ಪಾದ್ ಯಾನೊಂಚೂರು ಎನ್ನ ಬೇಲೆ ಪೂರ ಮಲ್ತುದು ಅಡೇಗ ಒಂಚೂರು ರಿಲ್ಯಾಕ್ಸ್ ಆದ್ ಮ್ಯೂಸಿಕ್ ಏನೊಂದಿತ್ತ ಆಯಿಡ್ದು ಬೊಕ್ಕ ಬಯ್ಯಾನಗ ಒಂಜಿ ಹೋಟೆಲ್ಗ್ ಪೋಯ ಅಲ್ಪನೆ ಬರೀಟ್ ಹೋಟೆಲ್. ಗೋಲಿ ಬಜೆ ಗೆತ್ತೊಂದು ತಿಂಡೆ ಲಾಯ್ಕಿತ್ತಂಡು ಬೊಕ್ಕ ಪಿಚ್ಚ ಪಿಚ್ಚ ಚಾ ಪರಿಯೆ ಬಯ್ಯಗೊಂಜಿ ಚಾ ರಿಫ್ರೆಶ್ ಫೀಲಿಂಗ್ ಕೊರ್ಪೊಡು. ಬೊಕ್ಕ ವಾಕಿಂಗ್ ಪೋಯೆ ಬೀಚ್ ಸೈಡ್ಡ್. ಸೊ ಇನಿ ಎನ್ನ ಮಿನಿ ವ್ಲಾಗ್ ಈತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮನ್ಪುಲೆ.